ಯಾನಿಕ್ಲ ಮೋಕೆ ದರ್ಬಿನ್ ಬೋಡ ಸಂಕೇತ್ ಕುಲಾಲ್ ಪನ್ಪುನಾರು ಒಂಜಿ ತುಳು ಪದನು ಪಂತೇರಿ. ಈ ಪದ ಜವನರಿಗೆ ಬಾರಿ ಇಷ್ಟ ಆಪುಂಡು ಖಂಡಿತ. ದಾಯೆಗಿಂದ ಯಾನ್ಲ ಕೇಂದೆ ಈ ಪದಡು ಬರ್ಪಣಂಚಿನ ಲಿರಿಕ್ಸ್ ಬಾರಿ ಸೂಪರ್ ಆದುಂಡು. ಈ ಪದ ಮಾತೆರ್ಲ ಕೇನೊಡ್ದು ನಾಡ ನೇನು ನಮ್ಮ ಸಪೋರ್ಟ್ ಮಲ್ಪೊಡು. ನೇನು ವೈರಲ್ ಆಂಡ ಮಾತ್ರ ಒಂದು ಪ್ರತಿಯೊರಿ ಕೇನ್ಲೆಕ್ಕ ಆಪುಂಡು. ಐಕ್ ಬಡದು ಈ ಪದನು ಕೇನ್ಲೆ ಬೊಕ್ಕೊರಿಯರ್ಲ ಕೇನು ಲೆಕ್ಕ ಮಲ್ಪಲೆ ಅಂಚನೆ ಸಹಕಾರ ಸಪೋರ್ಟ್ ಮಲ್ಪಲೆ ಪಂಡದು ಯಾನ್ ನಿಕ್ಲ ಮೋಕೆ ದರ್ಬಿನ್ ಬೋಡಾರ್ ಕೇನೊಂದುಲ್ಲೆ. ಹಾಯ್ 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 ಮಾತ್ರ ನಮಸ್ಕಾರ. ಯಾನಿಕಲ ಪೃಥ್ವಿ ಅಂಬರ್ ಪಾತ್ರ ಒಂದಲ್ಲ ಸಂಕೇತ್ ಕುಲಾಲ್ ಮೇರ್ ಪಂತಿನಂಚಿನ ಒಂಜಿ ಪದ್ಯ ಕೇಂಡ ಬಾರಿ ಖುಷಿ ಆಂಡ್. ಮಸ್ತ್ ಕಾಮಿಡಿ ಇತ್ತನು, ಮಸ್ತ್ ಫನ್ ಇತ್ತನು. ಸೊ ಒಂಜಿ ವೈರಲ್ ಆಪಿನಂಚಿನ ಮಾತ ಲಕ್ಷಣ ಪದ್ಯ ತೋಜುಂಡು. ತುಳುನಾಡದ ಮಾತ ಕಲಾಭಿಮಾನಿಲು ಈ ಪದ್ಯನ್ ಕೇಂದ್ ವೈರಲ್ ಮಲ್ತದು ಮಾತೆರೆಗ್ಲ ಕೇನ್ಪಾದ್ ಈ ಒಂಜಿ ಪೊಸ ಪ್ರತಿಭೆ ಸಂಕೇತ್ ಕುಲಾಲ್ ಮೇರೆಗ್ ಸಪೋರ್ಟ್ ಮಲ್ಪೊಡು ಬಂದು ಮಾತೆರಡಲ ಎನ್ನೊಂಜಿ ಕೋರಿಕೆ. ಆ್ಯಂಡ್ ಸಂಕೇತ್ ಕುಲಾಲ್ ಅಂಚನೆ ಈ ಪದ್ಯ ಬರತಿನ ಅಂಚಿನ ಲಿರಿಸಿಸ್ಟ್ ಮಾತೆರೆಗ್ಲ ನೆಟ್ ಏರ್ಪುರ ವರ್ಕ್ ಮಲ್ದಿರ ಮಾತೆರೆಗ್ಲ ಏನ ಲೆಕ್ಕಡು ಆಲ್ the very best. ಶೂಕುದೊಂಜಿ ಪದ ಕೇಂಡೆ we are S ಬೊಕ್ಕ ದಿಲೀಪ್ ಡಿ ಕೆ ಬರೆತಿನಂಚಿತ್ತನ ಪುಸತ್ತು ಪದ್ಯ ಯಾನ್ ಕೇಂಡಿಂಗ್ ಖುಷಿಯಾಂಡ್. ಆ ಪದ ಪಂತಿನಾರು ಸಂಕೇತ್ ಕುಲಾಲ್. ಯಾನ್ಲ ಕೇಂದೆ ನಿಕುಲ ಕೇನೋಡು ತುಳು ಉರಿಪೋಡು ತುಳು ಭಾಷೆ ಉರಿಯೋಡು ನಿಕುಲ ಪ್ರೀತಿದ ಎರಿಗೌ ಕಿರಿಕಿರಿ. ಈ ಪದ ಕೇಂಡೆ ಕುಡಿಕಲಿಗೆ ಅದೊಂಜಿ ಬರೆತಿನ we are S ಬೊಕ್ಕ ದಿಲೀಪ್ ಮೇರೆ ಬರೆತಿನಂಜಿ ಸಾಹಿತ್ಯ ಬಾರಿ ಪೊರ್ಲು ಸಾಹಿತ್ಯ. ವಿಶೇಷವಾದ ಪದ ಪಂತಿನ ಸಂಕೇತ್ ಕುಲಾಲ್ ಬಾರಿ ಶೋಕದೊಂಜಿ ಪದ. ಲಿರಿಕ್ಸ್ ಕೇಂಡನೆ ಬಾರಿ ಖುಷಿ ಆಪುಂಡು. Good luck Sanket and all team, good luck. ನಮಸ್ಕಾರ ತುಳುನಾಡದ ಮಾತಾ ಪ್ರೇಕ್ಷಕರಿಗೆ ಬೊಕ್ಕ ವೀಕ್ಷಕರಿಗೆ. ಅದೊಂದು ಬನ್ನಗ ಒಂಜಿ ಹೊಸ ಸುದ್ದಿನ ಕೊರ್ಪಿನಲ್ಲ. ಅದ ಬನ್ನಗ ತುಳುನಾಡು ಪ್ರತಿಭೆ ಮಸ್ತ್ ಕನೈದಿನಂಚಿನ ಕೊರ್ತಿನಂಚಿನ ತುಳುನಾಡು ನಮ್ಮ ಹೆಮ್ಮೆ ಒಂದುಂಡು, ಅದನ್ನ ಪನಿಯರನೆ ಖುಷಿ ಒಂದುಂಡು. ಅಂಚ ಎತ್ತು ಎತ್ತು ಅಲ್ಪ ಅಲ್ಪ ಗ್ರಾಮೀಣ ಪ್ರದೇಶ ಅಲ್ಪ ಅಲ್ಪ ಎಡ್ಡೆ ಪ್ರತಿಭೆಲುಲ್ಲ ನಮ್ಮ ಅವನ ಅಕ್ಲೇನು ಮಿತ್ತು ಕನಪಿನ ಮಾತ್ರ ನಮ್ಮ ಮಿತ್ತು ಕನ ತಂದಂಡ ಇಡೀ ವರ್ಲ್ಡ್ಗೆ ನಮ್ಮ ಪುದರ್ ಕನವಲಿ ಅಂಚಿತ್ತಿನ ಪ್ರತಿಭೆಲು ನಮ್ಮ ಕುಡ್ಲಾಡು ಉಡುಪಿಡು ಪುತ್ತೂರು ಬರೋಲ್ಲ. ಅಂಚ ಎಲ್ಲಂಜೊಂಜಿ ಆಲ್ಬಮ್ ಸಾಂಗ್ ರಿಲೀಸ್ ಆಯಿರು. ಲಿರಿಕ್ಸ್ನು ವೀರೇಶ್ we are S ಆರು ಬೊಕ್ಕ ದಿಲೀಪ್ ಡಿ ಕೆ ಮೊಕಲು ಲಿರಿಕ್ಸ್ ಬರೀತಾರೆ. ಐಕ್ ಗುರುರಾಜ್ ಎಂಬಿ ಮೇರ್ನ ಸ್ಟುಡಿಯೋಡು ರೆಕಾರ್ಡಿಂಗ್ ಆಚಿನಂಚಿನ ಪೊರ್ಲ ಕಂಠದ ಸಾಂಗ್ ಪದ್ಯ. ಅವೇನು ಸಂಕೇತ್ ಕುಲಾಲ್ ಬೆಲ್ಮಾನ್ ನಮ್ಮನೆ ಚಿರಪರಿಚಿತ ರಾಜವನಿ ಭಾರಿ ಶೋಕುಡ ಅಂತ ಅಂತೀರು. ಸೊ ಆಲ್ಬಮ್ ಸಾಂಗ್ ಎಲ್ಲಂಜಿ ರಿಲೀಸ್ ಆಯಿರಂಡು. ಯಾಕಂದ್ರೆ ಮಾತೆರ್ಲ ತುಳುನಾಡದಕ್ಕೂ ಹೊಸ ಪ್ರತಿಭೆಗಳನ್ನು ಬುಲೆಪಲೆ ಆಲ್ಬಮ್ ಸಾಂಗ್ ಸಪೋರ್ಟ್ ಕೊರಲಿ ಖಂಡಿತವಾದ ನಿಕಲು ಕೇಳಲಿ. ಭಾರಿ ಸೂಪರ್ ಏನಂಚಿನ ಆಲ್ಬಮ್ ಸಾಂಗ್ ಕುಯ್ಯ 2 ನೆನಪದಲ್ಲಿ ಬಂದರೆ ಕುಯ್ಯ 2 ಓಕೆ ಸ್ಪೆಷಲ್ ಆಗಿನ ಟೈಟಲ್ ಲೈಕ್ ಅವನು ಕೇಳಲಿ ಬಂದಲೆ ಸಪೋರ್ಟ್ ಮಾಡ್ಕೊಳ್ಳಿ. ಓಕೆ ಹಾಯ್ ಹಲೋ ನಮಸ್ಕಾರ. ಯಾ ನಿಖಲ್ನ ಸುಂದರ್ ರೈ ಮಂದಾರ. ಆತ್ಮೀಯರೇ, ಕುಯ್ಯ 1 ಕೇಂದು ಪರ್ ನಿಖಲ್ ಅಂಡ ಕುಯ್ಯ 2 ಕೇಂದಿನೇ ಇಜ್ಜಾರು ಕೇಳಲಿ ಬಾರಿ ಪೊರ್ಲುಂಡು. ವೀರೇಶ್ ಬೊಕ್ಕ ದಿಲೀಪ್ ಮುಕ್ಕಲ್ನ ಬಾರಿ ಪೊರ್ಲುದ ಸತ್ವಪೂರ್ಣమైన ಸಾಹಿತ್ಯದ ಒಟ್ಟುಗು ನಮ್ಮ ಮೋಕೆದ ಒರಿ ಪೆರ್ಮೆದ ಯುವ ಗಾಯಕಿ ಸಂಕೇತ್ ಕುಲಾಲ್ ಮೇರ್ ಪೊರ್ಲುಡು ಪದ ಪಂತಿನಂಚಿನ ಕುಯ್ಯ 2 ಕೇಳಲಿ. ಅಕಲಿಗೆ ಒಂಜಿ ಪೊಸ ಜವನೇರ್ನ ತಂಡ ನಿಖಲ್ ಮಾತಿರ್ಲ ಪ್ರೋತ್ಸಾಹ ಕೊರ್ಲಿ. ಎನ್ನ ಆಲ್ the best. ನಿಖಲ್ನ ಆಶೀರ್ವಾದ ಉಪ್ಪಾಡು ಸೊರ್ಮೇಲೆ. ವೀರೇಶ್ ಬೊಕ್ಕ ದಿಲೀಪ್ ಮುಕ್ಕಲ್ನ ಬಾರಿ ಪೊರ್ಲುದ ಸತ್ವಪೂರ್ಣమైన ಸಾಹಿತ್ಯದ ಒಟ್ಟುಗು ನಮ್ಮ ಮೋಕೆದ ಒರಿ ಪೆರ್ಮೆದ ಯುವ ಗಾಯಕಿ ಸಂಕೇತ್ ಕುಲಾಲ್ ಮೇರ್ ಪೊರ್ಲುಡು ಪದ ಪಂತಿನಂಚಿನ ಕುಯ್ಯ 2 ಕೇಳಲಿ. ಅಕಲಿಗೆ ಒಂಜಿ ಪೊಸ ಜವನೇರ್ನ ತಂಡ ನಿಖಲ್ ಮಾತಿರ್ಲ ಪ್ರೋತ್ಸಾಹ ಕೊರ್ಲಿ. ಎನ್ನ ಆಲ್ the best. ನಿಖಲ್ನ ಆಶೀರ್ವಾದ ಉಪ್ಪಾಡು ಸೊರ್ಮೇಲೆ. ತುಳುನಾಡು ಬೆಳ್ಮನ್ ಪಂತಿನಂಚಿನ ಒಂಜಿ ಊರುಡು ಎಡ್ಡೆ ಸಿಂಗರ್ ಉಲ್ಲೇರು ಸಂಕೇತ್ ಕುಲಾಲ್ ಪಂದ್. ಆರು ನಾಟಕ ಕಲಾವಿದೆಲ್ಲ ಅದುಲ್ಲೇರು. ಆರ್ನ ಸೊರಟು ಮೂರ್ದು ವೈದಿನಂಚಿತ್ನ ಕುಯ್ಯ 1 ಸಾಂಗ್ ನಿಖಲ್ ಕೇಂದಿಪ್ಪಾರೆ. ಅವು ಇತ್ತೆ ಅಕುಲು ಕುಯ್ಯ 2 ಪಂದ್ ಒಂಜಿ ಆಲ್ಬಮ್ ಸಾಂಗ್ ಮಲ್ದೇರು. ಆ ಸಾಂಗ್ನು ಸಂಕೇತ್ ಕುಲಾಲ್ ಆರ್ನ ಮಧುರ ಕಂಠಡು ಒರ್ಲಾದು ಜನಕ್ಲೆಗ್ ಇಂಪಾದ ಕೇನ್ಲೆಕ್ಕ ಪದೊನ್ ಪಂತೇರು. ಐಕ್ ಸಾಹಿತ್ಯ ಬರೆದೇರು we are S ಬೊಕ್ಕ ದಿಲೀಪ್ ಡಿ ಕೆ. ಐಕ್ ಸಂಗೀತ ಕೊಡ್ತೇರು ನಮ್ಮ ತುಳುನಾಡದ ಚಲನಚಿತ್ರಣದ ಈ ಸಂಗೀತ ಕೊರ್ಪಿನ ಚಿತ್ನ ಗುರುರಾಜ್ ಎಂ ಬಿ. ಮೇರ್ನ ಸಂಗೀತೊಡು ಈ ಒಂಜಿ ಪದ ಮೂಡ್ದು ಬೈದುಂಡು. ಮಾರ್ಚ್ 1ನೇ ತಾರೀಕಿಗೆ ಈ ಪದ ತುಳುನಾಡು ಬುಡುಗಡ ಒಂದುಂಡು. ನಿಕಲ ಮಾತೇರ್ನಲ ಸಪೋರ್ಟು ಕುಯ್ಯ 2 ಸಾಂಗ್ ಮಿತ್ತಿಪ್ಪಾಡು. ಆ ಸಾಂಗ್ ಕೇಳನೆ ಐಕ್ ಯೂಟ್ಯೂಬ್ ಬುಡಾವಡು ಲೈಕ್ಸ್ ಕೊರ್ಲೆ ಪಕ್ಕ ನಿಕ್ಲೆ ವಾಟ್ಸಪ್ ಬತ್ತನ್ ಬಂದಾಡ ಫುಲ್ಲು ಶೇರ್ ಮಲ್ಪ್ಲೆ. ನಮ್ಮ ತುಳು ಭಾಷೆದ ತುಳು ಅಪ್ಪೆನ ಪೊರ್ಲುದ ತಿರ್ಲುನು ಲೋಕೆ ದೊರ್ಮೆಲ ಪರಿಚಯ ಮಲ್ಪ್ಲೆ ಬಂದು.